ಕುಟುಂಬದ ಮೂಲ ನಾಗದೇವರ ಪಂತೊಂದು ಜಾಗಡ ಅಧಿಕಾರ ಪುಂಚಿತ್ತಿನ ಕರಗ ಪುಂಚಿತ್ತಿನ ಧರ್ಮದೈವಲ್ಲ ಬರಬತ್ತೊಂದು ಕರೆತೊರಿ ಒಬ್ಬನ ತುಂಬುತ್ತಿದ್ದು ಕುಟುಂಬದ ಕುಲಕ ದೇವರು ಬಲಿಕ ಬಂಗಾರ ಅಪ್ಪೆ ಮಾಸ್ತಿ ಮಹಾಲಕ್ಷ್ಮೀ ದೇವರನ್ನ ಕಟಕ್ಷನ್ ಬತ್ತೊಂದು ನಿತ್ಯಾರಾಧನೆ ಮಲ್ತೊಂದು ಬತ್ತಿನ ಅಪ್ಪೆ ಭದ್ರಕಾಳಿನ ಪಾದ ಬತ್ತೊಂದು ಜಾಗ ಮಣ್ಣಿಡಿ ತಿಂಚಿತ್ತಿನ ವರ್ತ ಬಂಜುರ್ಲಿ ಅಧಿಕಾರದ ಬಂಜುರ್ಲಿನ ಬಲ ಬತ್ತೊಂದು ಕುಲಗೋಟಿ ಕುಟುಂಬ ನಮ್ಮೊಂದು ಬತ್ತಿನ ಚಾವಡದ ಸರ್ವಶಕ್ತಿಯನ್ನ ಬಲ ಬತ್ತೊಂದು ಹಿರಿಯರ್ನ ಧರ್ಮ ಚಾವಡಿದ ಅಧಿಕಾರ ಪಡತೊಂದು ಬತ್ತಿನ ಕಲಿಯುಗದ ಅಂತ್ಯಕಾಲದ ಮಾಯ ಕಾಂತುಬೈತನ ಶಕ್ತಿ ಮಾಯದ ಮಂತ್ರ ದೇವತೆಗೆ ತರದಕ್ಕಾದ ಪ್ರಾರ್ಥನೆ ಸ್ವಾಮ್ಯಪ್ಪೆ ಮಂತ್ರ ಜಾವದೆ ಮಿತ್ರ ಬ್ರಹ್ಮಾಂಡಲ ಬುಡ್ದು ತಿದ್ದು ಭೂಮಂಡಲಡು ಕರ್ಮಭೂಮಿಡ ಧರ್ಮ ರಕ್ಷಣೆ ಬೋಡಾದು ಮೂಜಿಮೂರ್ತಿನ ಮನಮೆಚ್ಚಾದು ಪರಮೇಶ್ವರನ ಅನುಜ್ಞಲ್ ಪತ್ತೊಂದು ಪಾರ್ವತಿನ ರೂಪನು ಧಾರಣೆ ಮಲ್ಪಾದು ತಿದ್ದು ಭೂಮಂಡಲಗಿ ದತ್ತು ಗಿತಾರ್ ಸಾರತ್ತಮಲ್ಲ ಜನಕನಾಡು ಕುಂಟಾಲ ಜಂತ್ರಿ ಕುಂಟಾಲ ಮಂತ್ರಿ ನಾಡು ಸಾಯದ ದೈವ ಮೂಲದ ಭೂತಾದು ಮನೆ ಅಡಿತು ಗುಬ್ಬಿದೇವನ ಬಲತ್ತ ಕಪ್ಪುವರ್ಣ ಕದ್ರಮಡಿತ ದೈವ ಆರಾಧನಾ ಪುಂಚಿತ ಕಾಲ ಮಂತ್ರದ ಕೊಲಡು ಸಿದ್ಧ ನಿಂತಿನ ಶಕ್ತಿ ಮಂತ್ರ ಮುತ್ತಿ ಪಂಚಿನ ಪುರಪುಡ ಆರಾಧನಾ ಪುಂಚಿತ ಕಾಲ ರಾಯಿರುವಲಿಂದ್ರಾಲ ಬಟ್ಟ ದೊಡ್ಡ ಸೇನದ ಕಾಲುಡು ಕಟ್ಟೆ ಮಾರ್ದ ಬೆಂದಿನ ಗಂಗೆ ರೈತಿನಗೆ ಕರೆಯ ಕಾಂತು ವೈದ್ಯ ಬೆಂದಿನ ಬತ್ತು ಕಳುವೆ ಕಾಕನ ಕಾಟುಡು ದಾರ ಕಂಗುಡೂರು ಜಾಡು ತುಪ್ಪ ಕಂಡರು ಸುಟ್ಟಿ ನುಗಟ್ಟು ಕುಂಡಲ ನಾವಿಡು ಕಂಡರು ಉಜ್ಜಡು ಸುತ್ತುತ್ತ ಅಂತ ಕಾಲ ಒಂಜಿ ದೂರ್ಕೊಂಡ ದನಿ ಲೆತ್ತಕೇನ ಅನ್ನ ಬರ್ತು ಉಲ್ಲಾರ ಕಾಣ ಲಗ್ಗದ ಜಬ್ಬಪ್ಪನ ಕಾರ ಬತ್ತು ಕೆತ್ತಿನ ತಾರಗೆತ್ತುದ ಪಂಜದಿಲ್ಲ ಬದ್ದುಂಜ ವೈದ್ಯನು ಕೂಡ ಒಂದು ಕೇರಳ ರಾಜ್ಯ ಬೋದು ಕುಂಟಾಲ್ ಜಂತಿ ನಾಡಿಗೆ ಎಂದ ತರದ ಕಟ್ಟೆಡು ಕುಂದುಂಜ ಕಾಲ ಪೂಜೆ ಕರ್ತ ಬತ್ತಿನ ಕುಂಟಾಲ್ ಜಂತಿ ದೂರ ಮುಟ್ಟಗಲೆತ್ತು ಬರಂದ ಕರಿಕಾಂತ ವೈದ್ಯ ಬದ್ದುಂಜ ವೈದ್ಯ ದಾನ ಕಾರ್ಡ್ ಬತ್ತರ್ಕೆ ಎಂಕಲ ಬರ್ಕೆ ಕಳುವೇರು ಕಾಕದ ಕಾಟ ಹೆಚ್ಚಾದರು ಬಾಳರ ಬದುಕರ ಅಸಾಧ್ಯ ಕಲ್ವೇರು ಬತ್ತಿನ ದೈವ ಕೊರ್ಲೆ ಬಣ್ಣ ಸಮಯ ಹೋಗುತ್ತ ಮಲಗುತ್ತ ಮೈಸಲ್ಲೆ ಬಿಲಿಬಿತ ಬಿಲ್ಚಂಡೆ ಪೊಂಡು ಮುತ್ತ ಬೈಕದ ಮೂಜಿಗಣ ನಾಲ್ಕೈತಾನೆ ಅಂಜಿ ದೈವ ತಪ್ಪು ಸಾರ ಎಂಕಲ ಬರ್ಕೆಡುಲ್ಲ ನೀರು ಕೊರ್ಪು ನಂದಾನೆ ಅನುಕೊಂಡು ಬಂದ ಕಪ್ಪುವರನ್ನ ಕದ್ರ ಬಿಡುತ್ತ ದೈವ ಎಂಟು ಬೋರ್ಡು ಬಂದ ಕಾಲಡು ನೀತ ಅಯ್ಯ ಕಾಂತು ವೈದ ನೀಟನೆ ಕೈದೆಪ್ಪಲು ಬಾರನ ಕಾರ್ದೆಪ್ಪಲು ತೂಯಿನ ಕಣ್ಣದೆಪ್ಪಲು ಇಲ್ಲೆಲ್ಲ ಮುರಿಯ ಕಣ್ಣ ಕಂಡ ಕಾಟ ಚಾವಟ್ಟುಕೊಂಡ ಬಾಕ್ಯ ಓಡಿಕೊಂಡ ದೈವ ಕೇಂದ್ರ ಬಂದ ಕಾಲು ಕಾಂತು ವೈದ್ಯ ಹಠ ಕಟ್ಟಿದ ಚಲ ಹೋಯ್ತು ಸಂದರ್ಭ ಅಪ್ಪನ ದೇಶ ತಿರ್ಕೊಡು ಭಾಷೆ ಕಲ್ಪಟ್ಟು ತಪ್ಪತ್ತು ಕಟ್ಟಬಲ್ಲ ದೈವ ಒಚ್ಚಿತು ಕೊಡ್ತಂತ ಕಾಲಡು ಕಾಂತು ವೈದ್ಯ ದೇಶ ತಿರುಗಿ ಭಾಷೆ ಕಲ್ತದ್ದು ಆಟಿದ್ದು 15 ದಿನ ಬೋಸ್ನಾನಿ ಬುಧವಾರ ತಿಂತಾನೆ ಕಲ್ಲ ಸಣ್ಣ ಅದ್ಕರ ಸಿರಿ ತೋಟದ ಮಿಂಗಲ ಮಂಚೋಳಿ ಬೆತ್ತದ ಗೆಂದಕರೆ ಲೆಕ್ಕದ ಬಡಿ ತುಂಬದು ಅಚ್ಚಿ ಬೆಲ್ಲಾಡು ಇಡಿಪಾಳ ಪಿಂಗರಡು ಮುಕ್ಕಣ್ಣ ಕಲ್ಪವೃಕ್ಷವು ನೀರಡು ನೀರ ಭಜನೆ ಪೇರಿಟ್ಟು ಪೇರ ಭಜನೆ ಕರ್ಪಾದು ಮೈಲ ಮಾಪಾದ ಮಾಡಿ ತುತ್ತಾದ ಕಾಂತು ವೈದ್ಯ ಸಿರಂಗಿ ಪಾಡಿನ ಕಾಲಡು ಕಪ್ಪು ಭುಜದ ಬರುವಾಯ ಕಾಂತು ವೈದ್ಯನ ಜಕ್ಕೆಲು ದೂರೊಂಡ ಹತ್ತೊಂಬತ್ತು ಕಾಂತು ವೈದ್ಯ ಸೂಂತ್ರಾಡ್ ಬೆರ್ಕೆಟ್ ಗೋಸಂಪದ ಮರತ ಮುದ್ದಳು ತುಂಡು ಕಲ್ಲಡು ತಮ್ಮದು ಆಡುಗ ಬೋಗ ಪಂಚಮರ ಕರ್ಪ ಕಾಲಡು ಮರ್ತಾರೆ ಪುಣ್ಣ ಕಂಗದ ಮರದ ಕೈಕಾರ್ಬೋದು ಪೂರ್ಣ ಪೋಪುಣ ಕಟ್ಟೆ ಮಾರ ದೂರ ದುರ್ಜಾನ ಕಾಂತು ವೈದ್ಯ ಊರು ನಂದ ದೈವಗಣ್ಣ ನಮ್ಮ ಊರು ಮುತ್ತ ಕಾಲಡು ಕಾಂತು ವೈದ್ಯ ದನಿಲೆತ್ತು ಊರು ಕಾಣ ದೈವ ಊರು ಮುತ್ತವನ ದೈವನ ಗುಡ್ಲ ಬಣ್ಣ ಬರ್ತು ದೈವನ ಗುಡ್ ಪೂಜೆ ಬಣ್ಣ ಸಮಯ ಬರ್ಕೆ ಸಂದರ್ಭ ಉಲ್ಲರ್ ಕಂಡ ಲಕ್ಕದ ಜಪ್ಪಪ್ಪನ ಕೈ ಮತ್ತೊಂದು ಮಾಯದಕಲ್ಲ ಕುಗ್ಗೆಲ್ದಿ ಒಂದು ಮಧ್ಯಾಹ್ನ ಮಹಾಪೂಜೆ ಕೊಲ್ಲದ ವರ್ಗ ಜೊತೆ ಕೆಕ್ಕಿಲು ತಂದಿರು ಜಪ್ಪ ಕರ್ಪನ ಕಾಲಡು ಕಡೆ ಕಂಡು ಕೊಡಿದ್ದು ಬರ್ಪನು ಅಪ್ಪೆನ ನಂಬುಡಾಣ ಇಲ್ಲಿ ಬಿಡ್ತನ ಕಾಲ ಬತ್ತನ ಬಂದ ಕಾಲು ನೀರ್ದಾಯ ಮತ್ತೊಂಡ ಕಟ್ಟ ಮಾರು ಬುಗ್ಗೊಂಡ ಗುಂಟದ ಕಂಜಿ ತೊಟ್ಟಲ ಬಾಲ ಮದ್ಬಲ ಬಣ್ಣ ಚಾವಟ್ಟು ಬಾಲ ದೊಡ್ಡದಿಂತ ಬೆಲ್ಲ ಕೊಟ್ಟರು ಕಾಂತು ವೈದ್ಯ ದೇವ ಜಾವಡಿ ವೈದ್ಯರು ಕಾಂತು ವೈದ್ಯನ ಬರಿ ಮಲ್ತು ಒತ್ತಿ ಕಟ್ಟೋಡು ಬಾರಿ ಬಣ್ಣ ತೆರೆದು ಬರ್ತಿನ ಪ್ರಕಾರ ಓಲಗೊಂಡಲ ಕಾಂತು ವೈದ್ಯ ಬರಂದುಪ್ನ ಬತ್ತು 7 ವರ್ಷ ಕೊಂಡು ಮಗಳಾದ ಕಾಂತು ವೈದ್ಯ ಸ್ವಪ್ನ ಕಟ್ಟೊಂಡ ಓಲ ಕಾಂತು ವೈದ್ಯ 12 ಚೊಂಬದ ಬಟ್ಟೆ ಸೂಂತ್ರಾಡ್ ವ್ಯಕ್ತಿ ಬರ ಪಾಡ್ತದೆ ಒತ್ತಿ ಕಟ್ಟಲ ಬಾರಿ ಬಣ್ಣ ನಿನ್ನ ಬಾರಿಗೆ ಕಟ್ಟ ಮಾಡಿ ಸ್ಥಿರಾಪ ಬಂಡ ಕಾಂತು ವೈದ್ಯ ಹೋದ ಒತ್ತಿ ಕಟ್ಟಲು ಬಾರಿ ಬಣ್ಣ ಕಾಂತು ವೈದ್ಯನ ಬಾರಿಗೆ ಒಲಿದು ಕಟ್ಟ ದೊಡ್ಡ ಸೇವೆದ ಕಾಲಡು ಜತ್ತಿ ಬಿದಾಯ ಪಂಜದಿಲ್ಲ ಬದ್ದು ಜತ್ತ ಕಟ್ಟು ತೋಟದಲ್ಲ ನೊಕ್ಕ ಬೆತ್ತಿನ ಕಟ್ಟು ತಿರ್ತೆಲ್ಲ ಮೈರವೇದನಿಗೆ ಕಟ್ಟಿದ್ದು ಅಂಗರ ಪೂಜಾರನ ಕಟ್ಟು ಅಪ್ಪ ಮೈಲ ಅಂಡಲ ಬಟ್ಟಡು ಅಪ್ಪಯ್ಯ ಪೂಜಾ ಕಟ್ಟಿನ ಗರ್ಪ ಇಲಿಯ ಸಾರ ರಾಯರ್ನಾಲ್ ಕರ್ಪಿಯುದ್ದ ತುಂಬೆದುದ್ದು ಪಡೋಡುದು ಕುಂಬಡಗಲ್ದ ಪುರಪ್ಪನ್ ಬತ್ತೊಂಡ ಶಂಕರಾಜ್ಯದ ಕಟ್ಟಡು ಕುಪ್ಪೆಟ್ಟು ಬರ್ಕೆಗಿ ಜತ್ತದು ಕೂಳುರಮ್ಮ ಬೋಳುರಮ್ಮ ಅಲಕ್ರಿ ಬಂದ ಶರವುಡು ಗಣಪತಿಗಳ ಬಲಬಲ್ಕೆನ್ ಬಂದ ಸಣಲ್ ಸಾರ ಸೀಮೆದ ಕಟ್ಟಿನ ಕಡಕ ವರ್ಮ ಸಿಕ್ಕು ಸೀಮೆಡ್ ಆ ಜಾತಿ ಈ ಜಾತಿ ಮೇಲು ಕೀಲು ಬಲಾಬಲ ಬಂಚಿನ ಪರಿವೇದಂದ ತಾವು ತಾನಾಡು ಜತ್ತಿ ಬಿದಾನ್ಯ ಮಾಯ ಮಾತ್ಮೆ ಕಲನ್ಯ ಶಂಕರಾಜ್ಯದ ಕಟ್ಟಿದ ಕಟ್ಟಿಲ್ಲಿ ಜತ್ತಿ ಬಾಕಿಲು ಉಡಂದೆ ಪ್ರಬಲ ವೈದನ್ನಲ ಬಡಕರ ಹುಟ್ಟುದು ದೃಷ್ಟಿ ತೀಚಿನ ಅಂಚಿನ ಬತ್ತು ಇನ್ನೊಂಜಿ ಗ್ರಾಮಡು ವೈಮೂಡು ರಾಜ್ಯ ಪಾರಮಲ್ಲ ಒಡೆ ಆದಿ ಲಕ್ಷ್ಮೀ ಜನಾರ್ದನ ದೇವನ ಅಷ್ಟಪಾದಕ ತರದಕ್ಕ
ತಗ್ಗಾತ್ ಪಲ್ಲಿದ ಬಟ್ಪುಡು ಮೂಜಿಗಿಟ್ಟು ಒತ್ತಿ ಮೊಮ್ಮನ ಚಿತ್ತನ್ನು ತಿಳಿಪಾತ್ ರಾಜ್ಯ ಕಾಪುನ ದೇವರ ಬಲಬಲ್ಕೆಯನ್ನು ಬತ್ತೊಂದು ಕರಕಾಪುನ ಶಕ್ತಿಯನ್ನು ತುಂಬುದಿದ್ದು ಭೂಮಿದ ನಾಗದೇವರ ನಿರ್ಪು ಕುಟುಂಬದ ಕುಲದೇವರ ಸತ್ಯವನ್ನು ಬತ್ತೊಂದು ಮುಡಿಪಿನ ಮಾಕಾಳಿನ ಪಾದ ಬತ್ತೊಂದು ಈ ಏರಿಯರ ಈ ಕುಟುಂಬದ ಆತ್ಮದ ಭಕ್ತಿ ಮಾತ್ಮನೆ ಒಲಿದು ಯಾವ ರಾಣಿ ಕಾಲಡಿ ಕಪ್ಪುವರ್ಣ ಕದ್ರ ಮಟ್ಟ ದೈವ ಫಲಕಾರ ಪಾಡ್ದು ಬರ್ತದೆ ಧರ್ಮಚ್ಛಾವಟ್ಟು ಊರ್ದ ನಮ್ಗುಷ್ಟ ಅರ್ಧನ ಜಡ ಕರ್ಕೊಂಡು ಬೈತನ ಆಗಬೋಗ ಪಂತ ಸರಿ ಅಂತ ನಂಬುದು ಆಗಬೋಗ ಕರ್ಕೊಂಡು ಬೈತಂದ ದಾದನ ಅನುಕಾಲದ ಕುಟುಂಬದ ಆಸೆ ಬಲುಕಾಲಡು ಮಾಯ ಪಾಡ್ದಿನ ಭಾಷೆ ಆಸೆಗಳ ದೇವರ ದೈವಿತರು ಮಾಡು ಮನ ಬುಟ್ಟಾದ ಅಪ್ಪೆ ಮಂತ್ರ ದೇವತೆ ಒಂಜಿಕೊಂಡ ಪೇರು ಒಪ್ಪಲ್ ಬಂದಿ ಕಾಲಗಳಿಗೆ ಸೇವೆ ರೆಡ್ಡು ಹೋಮ ಒಂಜಿ ನೇಮ ಕೊಡುಕು ಜತಿ ಬಿದ್ದಾಡ ಇನಿತಾ ದಿನೊಡ್ಡು ಬ್ರಹ್ಮತ್ವದ ಕೇಂದ್ರಿಗಳಿಗೆ ಪುಟ್ಟ ಬಂದಾಗ ದೀಪದಿನ ಸರ್ಪಸನ್ನ ಚೊಟ್ಟ ಮಂತಿನ ಅಟ್ಟನೆ ಕರ್ತಿ ಕೈಲಿ ಬಾರ ಬಚ್ಚಂಬಿ ಮಲ್ತಿ ಮಣ್ಣ ಮುಟ್ಟ ಕರ್ತನೆ ಜಗಂಬ ಪಾಡನ ತೊಂಬ ಏರನ ಕೊಂತಲ ಕೂಟನ ಮತ್ತನ ವೈಚಿನ ಕೊಡಿ ಕಟ್ಟಿ ಉಕ್ಕೇಳಿ ತಾವು ತಾನ ಪಡಲಿಡು ಸಾವಿರ ಗಂಜಿ ಕಟ್ಟು ಮುಟ್ಟು ಬೆಳ್ಳಿ ಬಂಗಾರ ಮುಖ ಮುಚ್ಚಿದ ಅಂತ ಕೊಂಡಲ್ಲ ಇತ್ತಿನ ಚರವಸ್ತೆ ಎತ್ತಿನ ನಂಗಾಲ್ ಮಲ್ಪಟ್ಟು ಕುಟುಂಬದ ತರಟಿ ತರಬದ ಬೆರಿಕೆ ಕೈಟಿಗೆ ಸಾಂಗಿ ಮಲ್ಪಟ್ಟು ಕುಂಟೆ ಗಿಂಡೆ ಸದು ಪನ್ನೊಂದು ಕಡಿಸ್ತಾನ ಗರ್ಭಗುಡಿ ಜತಿ ಬಿದ್ದಾಡು ಒರುವರಿಗೆ ಮಾಕಳಿಲ್ಲ ಮಂತ್ರವಿಲ್ಲ ಮಾಯಿಡು ಜೋಗದ ಭೇಟಿ ಕೊಡ್ತಲ್ಲ ಕಾಡ್ ಇರುವರೆಗೂ ಪರಿಪೂರ್ಣವಾದ ರಾಜಕಂಬ ಪತನಾದಿಗೊಂದು ಆಯ್ದೊಂಬಗ್ ಪರಿವಾರ ಏರೈನಂಚಿತ ಭಂಡಾರ ಏರಿ ಭಂಡಾರ ಜಾಪಾತ್ ಮತ್ತನ್ನು ಅನುಸಾಂಗಿ ಮಲ್ಪಾಡ್ ಇರುವರೆಗೂ ಬರೈ ಮಂಡಲ ದೀನ ಹೋಮ ದೀಪ ಸುತ್ತಿಯ ಬಳಸಬರ್ತನ ದರ್ಪಂಗಡಿಗೆ ಕುಡಪೈ ಬಂಡ ಇಪ್ಪಾಬಲಿ ಒತ್ತಾಯ ಮುದ್ರೆ ಲಪ್ಪಾಯಿ ಬಡಿ ಅರಿ ಕೊಡಪೆಯನ್ನ ಮಲ್ಪ ಜಲಕ ಪಾಡಾಯ ಬಂಡ ಕಟ್ಟಾಯ ಕೋಲ ಗೋಪೈ ಚಿತ್ತಿನ ಮಂತ್ರ ದೇವತನ ಮಾಯ್ದ ಗಗ್ಗರ ನೆಟ್ಟು ಅನೇಕ ದರಂಗಳ ಹೆಚ್ಚು ಕಮ್ಮಿ ಏರು ಮೇರು ತಪ್ಪುದಾಂಗ ವಿಷಾಮದ ಭಕ್ತಿ ಪರಪ್ಪೆ ಮಂತ್ರ ದೇವತೆ ತಪ್ಪು ಗೊಪ್ಪು ಕುಂದು ಬರತ್ತನೆ ಈ ಮಣ್ಣಿನ ಅಪ್ಪೆ ಮಂತ್ರ ದೇವತೆ ಕೊಂದಿದೀವಲ್ಲ ಅಮೂರ್ತ ಬಂತಿನ ಬುರ್ನುದಗಳಿಗೆ ಕೂಟಾಯಿ ಮತ್ತನೆ ಮುಡ್ಲ ಎಂಕಲ್ಲ ಕಟ್ಟ ಅಪ್ಪೆ